ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 1/8/25 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಬಾಬಾಗ ನಿಕುಲು ಜೋಕುಲೆ ಪ್ರಿಯರಾದುಲ್ಲರು. ಬಾಬಾ ನಿಕುಲೇನು ಸುಧಾರಣೆ ಮಲ್ಪೆರಗಾದ ಶ್ರೀಮತ ಕೊರ್ಪೆರು. ಸದಾ ಈಶ್ವರ್ಯ ಮತದ ಲೆಕ್ಕ ನಡತದು ಸ್ವಯಂನು ಪವಿತ್ರವಾದ ಮಲ್ತೊಲ್ಲೆ. ಪ್ರಶ್ನೆ: ವಿಶ್ವಡು ಶಾಂತಿದ ಸ್ಥಾಪನೆ ಏಪ ಬೊಕ್ಕ ವಾವಿಧಿರ್ದು ಆಪುಂಡು? ಉತ್ತರ: ನಿಕುಲೆಗ್ ತೆರಿದುಂಡು ಮಹಾಭಾರತ ಲಡೈರ್ದು ಬೊಕ್ಕನೆ ವಿಶ್ವಡು ಶಾಂತಿ ಸ್ಥಾಪನೆ ಆಪುಂಡು. ಆಂಡ ಐಕಾದ ಸುರುಕು ನಿಕುಲು ಸುರುರ್ದೆ ತಯಾರಿ ಮಲ್ಪೊಡಾಪುಂಡು. ತಮ್ಮ ಕರ್ಮಾತೀತ ಸ್ಥಿತಿನ ಮಲ್ತೊಂಡ್ರೆ ಪರಿಶ್ರಮ ಮಲ್ಪೊಡಾಪುಂಡು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಸ್ಮರಣೆ ಮಲ್ತದು ಬಾಬನ ನೆನಪುರ್ದು ಸಂಪೂರ್ಣ ಪಾವನಾವುಡು. ಅಪಗನೆ ಸೃಷ್ಟಿ ಪರಿವರ್ತನೆ ಆಪುಂಡು. ಗೀತೆ ಇನಿ ಅಂಧಕಾರಡುಲ್ಲೆರು ಮಾನವೆರು. ಓಂ ಶಾಂತಿ. ಈ ಗೀತೆ ಭಕ್ತಿ ಮಾರ್ಗಡು ಪಂಡಿನಾದುಂಡು. ಎಂಕುಲು ಅಂಧಕಾರಡುಲ್ಲ ಇತ್ತೆ ಜ್ಞಾನದ ಮೂಚಿನೆ ಕಣ್ಣನು ಕೊರ್ಲೆ ಪಂದು ಪನ್ಪೆರು. ಜ್ಞಾನ ಸಾಗರೊಡ್ದು ಜ್ಞಾನನು ಕೇನ್ವೇರು. ಒರಿನ ಮಾತಲ ಅಜ್ಞಾನವಾದುಂಡು. ಕಲಿಯುಗುಡು ಮಾತೆರ್ಲ ಅಜ್ಞಾನದ ಅಸುರಿ ನಿದ್ರೆಡು ಜೆತ್ತಿನ ಕುಂಭಕರ್ಣಾದುಲ್ಲೆರು. ಬಾಬಾ ತೆರಿಪವರು ಜ್ಞಾನ ಮಸ್ತ್ ಸಹಜವಾದುಂಡು. ಭಕ್ತಿ ಮಾರ್ಗಡು ಏತೊಂಜಿ ವೇದ ಶಾಸ್ತ್ರ ಇಂಚಿನೆನು ಓದುವೆರು. ಹಠಯೋಗ ಮಲ್ಪೆರು, ಗುರುಕುಲನು ಮಲ್ತೊನುವೆರು. ಆಂಡ ಇತ್ತೆ ಅವು ಮಾತೆಲ್ಲ ಬುಡೋಡಾಪುಂಡು. ದಯಪಂಡ ಗುರುಕುಲು ಪಂದು ಏಪಲ ರಾಜಯೋಗನು ಕಲ್ಪೆರ ಸಾಧ್ಯ ಇಚ್ಚಿ. ಬಾಬನೇ ರಾಜ್ಯ ಭಾಗ್ಯನು ಕೊರ್ಪೆರು. ಮನುಷ್ಯರು ಮನುಷ್ಯರಿಗೆ ಕೊರ್ರೆ ಸಾಧ್ಯ ಇಚ್ಚಿ. ಆಂಡ ಈ ಸುಖಕ್ಕಾದೆ ಸನ್ಯಾಸಿಲು ಕಾಗವಿಷ್ಟ ಸಮಾನ ಸುಖ ಪಂದು ಪನ್ಪೆರು. ದಯಪಂಡ ಅಕುಲು ಇಲ್ಲು ಮಠನು ಬುರ್ದು ಕಾಡುಗು ಬಲ್ತು ಪೋಪೆರು. ಈ ಜ್ಞಾನನು ಜ್ಞಾನದ ಸಾಗರ ಬಾಬನ ವಿನಃ ಬೇತೇರ್ಲ ಕೊರಿಯರೆ ಸಾಧ್ಯ ಇಚ್ಚಿ. ಈ ರಾಜಯೋಗನು ಭಗವಂತನೇ ಕಲ್ಪವಿರು. ಮನುಷ್ಯರು ಮನುಷ್ಯರನ್ನು ಪಾವನಾದ ಮಲ್ಪೆರೆ ಸಾಧ್ಯ ಇಚ್ಚಿ. ಪತಿತ ಪಾವನೆ ಊರಿಯೇ ಬಾಬಾದುಲ್ಲಿರು. ಭಕ್ತಿ ಮಾರ್ಗಡು ಮನುಷ್ಯರು ಎತ್ತುಂಜಿ ತೀಕದು ಬುರ್ದೇರು. ಜನ್ಮ ಜನ್ಮಾಂತರೊಡ್ದು ಭಕ್ತಿ ಮಲ್ತೊಂದು ಬೈದೇರು. ಗಂಗೆಡು ಮೀಯರ ಪೋಪೆರು. ಕೇವಲ ಗಂಗಾ ಸುದೇರ್ತಾತೆ ಮೀಪುಜೇರು. ಮೀಪುನೆತ್ತು ಒಲ್ಪ ನೀರ್ದ ಕೊಳ ಸರೋವರ ಇಂಚಿನನ್ನು ತೂಪೆರೋ ಐನು ಪತಿತ ಪಾವನಿ ಪಂದು ತೆರಿವೆರು. ಮುಲ್ಪಲ ಗೋಮುಖ ಉಂಡು, ಜರಿ ಉಂಡು, ನೀರು ಬರ್ಪುಂಡು. ಎಂಚ ಗುವೆಲ್ಡ್ ನೀರು ಬತ್ತಂಡ ಐಕ್ ಪತಿತ ಪಾವನಿ ಗಂಗೆ ಪಂದು ಪನ್ಪೆರು. ಇಂದು ಸಹ ತೀರ್ಥವಾದುಂಡು ಪಂದು ಮನುಷ್ಯರು ತೆರಿವೆರು. ಮನುಷ್ಯರು ಮಸ್ತ್ ಭಾವನೆರ್ದು ಪೋದು ಅಲ್ಪ ಮೀಪೆರು. ನಿಕುಲು ಜೋಕ್ಲೆಗ್ ಇತ್ತೆ ಜ್ಞಾನ ತಿಕ್ಕುದುಂಡು. ನಿಕುಲು ತೆರಿಪವರು. ಆಂಡಲ ಸಹ ಅಕುಲು ಒತ್ತೊನುಜೆರು. ಎಂಕುಲು ಈತ್ ಶಾಸ್ತ್ರನು ಓದುದ ಪಂದು ತಮ್ಮ ಅಹಂಕಾರ ಮಸ್ತುಂಡು. ಬಾಬಾ ತೆರಿಪವರು ಓದಿನ ಮಾತೆಲ್ಲ ಇತ್ತ ಮರೆತು ಪೋಲಿ. ಇತ್ತ ಇಂದು ಮಾತ ಪಾತೆರದ ಬಗ್ಗೆ ಮನುಷ್ಯರಿಗೆ ಎಂಚ ತಿಳಿಯೋಡು. ಆಯ್ನಿರ್ದವರ ಇಂಚಿನ ಎಡ್ಡೆಡ್ಡೆ ಜ್ಞಾನ ಬಿಂದುಲೇನು ಬರೆದು ವಿಮಾನದ ಮೂಲಕ ಪಾಡ್ಲೆ ಪಂದು ಬಾಬಾ ತೆರಿಪವರು. ಎಂಚ ಇತ್ತೆತ್ತೆ ವಿಶ್ವಡು ಶಾಂತಿ ಸ್ಥಾಪನೆ ಎಂಚಾಪುನಿ ಪಂದು ಮನುಷ್ಯರು ಕೇನ್ವೇರು. ಎರಾಂಡಲ ಸಲಹೆ ಕೊರಿಯೆರ್ಡಯ್ಯಾವು ಅಕ್ಲೆಗ್ ಬಹುಮಾನ ತಿಕ್ಕೊಂಡು. ಆಂಡಾಕುಲು ಶಾಂತಿದ ಸ್ಥಾಪನೆಯಂತೂ ಮಲ್ಪೆರೆ ಸಾಧ್ಯ ಇಚ್ಚಿ. ಶಾಂತಿ ಆಂಡಲ ಒಲ್ಪೊಂಡು ಸುಳ್ಳು ಬಹುಮಾನನು ಕೊಡೊಂದುಪ್ಪೇರು. ಲಡೈರ್ದು ಬೊಕ್ಕ ವಿಶ್ವಡು ಶಾಂತಿ ಸ್ಥಾಪನೆ ಆಪುನಿ ಪಂದು ನಿಕುಲು ಜೋಕ್ಲೆಗ್ ತೆರಿದುಂಡು. ಈ ಲಡೈ ವ ಸಮಯಡು ಬೋಡಾಂಡಲ ಆವು ಇಂಚಿನ ತಾಯರುಲ ಆವೊಂದುಂಡು. ಕೇವಲ ನಿಕುಲು ಜೋಕುಲು ತಡ ಆದುಂಡು. ಏಪ ನಿಕುಲು ಜೋಕುಲು ಕರ್ಮಾತೀತ ಸ್ಥಿತಿನ ಪಡೆಪೆರೋ ಅಪಗ ಲಡೈ ಶುರುವಾಪುದು ಬುಡ್ಪುಂಡು. ಹಿಂದೆಟೆ ಪರಿಶ್ರಮ ಉಂಡು. ಬಾಬಾ ತೆರಿಪೆರು ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಬೊಕ್ಕ ಗೃಹಸ್ಥ ವ್ಯವಹಾರಡಿತದು ಕಮಲ ಪುಷ್ಪ ಸಮಾನ ಪವಿತ್ರಾದ ಬೊಕ್ಕ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಸ್ಮರಣೆ ಮಲ್ತೊಂದುಪ್ಪುಲೆ. ನಿಕುಲು ಇದೆಲ್ಲ ಸಹ ಬರೆಯುಲಿ. ಡ್ರಾಮಾನುಸಾರ ಕಲ್ಪದ ಪಿರೋದ ಲೆಕ್ಕ ವಿಶ್ವಡು ಶಾಂತಿ ಸ್ಥಾಪನೆ ಆಪುಂಡು. ವಿಶ್ವಶಾಂತಿ ಸತ್ಯುಗೊಟ್ಟೆ ಉಪ್ಪುಂಡು ಪನ್ಪುನೆಲ್ಲ ಸಹ ನಿಕುಲು ತೆರಿಪವಲಿ. ಐರ್ದವರ ಮುಲ್ಪ ಅವಶ್ಯವಾದ ಅಶಾಂತಿ ಉಂಡು. ಆಂಡ ಕೆಲವೆರು ಈ ನಿಕಲ್ನ ಪಾತೆರದ ಮಿತ್ತ್ ವಿಶ್ವಾಸೊನು ದೀಪುಜೆರ್. ದಾಯೆಪಂಡ ಅಕುಲು ಸೊರ್ಗೊಡು ಬರ್ಪುನನೇ ಇಜ್ಜಿ. ಆಯಿನೆಡ್ದಾವರ ಶ್ರೀಮತದ ಲೆಕ್ಕ ನಡಪುಜೆರ್. ಮುಲ್ಪಲ ಸಹ ಮಸ್ತ್ ಜೋಕುಲು ಶ್ರೀಮತದ ಲೆಕ್ಕ ಪವಿತ್ರಾದುಪ್ಪುಜೆರ್. ನಿಕಲೆಗ್ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತನ ಮತ ತಿಕ್ಕುದುಂಡು. ಏರ್ನ ಚಲನೆ ಆಂಡಲ ಅತ್ತಂಡ ನಡವಳಿಕೆ ಆಂಡಲ ಸರಿ ಇಜ್ಜಿ ಪಂದಿತ್ತಂಡ ನಿಕಲೆಗ್ ಈಶ್ವರ ಎಡ್ಡೆ ಮತ ಕೊರಡು ಪಂದ್ ಪನ್ಪೆರ್. ನಿಕಲಿತ ಈಶ್ವರ್ಯ ಮತದ ಲೆಕ್ಕ ನಡಪೊಡು. ಅಜ್ಪತ್ತ ಮೂಜಿ ಜನ್ಮೊಡು ನಿಕಲು ವಿಷಯ ಸಾಗರದು ಮುರ್ಕೊಂದು ಬೈದಾರ್. ಬಾಬಾ ಜೋಕ್ನೊಟ್ಟಿಗೆನೆ ಪಾತೆರುವೆರು. ಜೋಕ್ಲೆನೆ ಬಾಬಾ ಸುಧಾರಣೆ ಮಲ್ಪೆರತ್ತೆ. ಇಡೀ ಪ್ರಪಂಚನು ಎಂಚ ಮಲ್ಪೆರು. ಪಿದೈದಕ್ಲೆಗ್ಲ ಸಹ ಬತ್ತುದು ಜೋಕ್ಲೆಡ್ದ್ ತೆರಿಯೊನ್ಲೆ ಪಂದ್ ಪನ್ಪೆರು. ಬಾಬಾ ಪಿದೈದಕ್ಲೆನೊಟ್ಟಿಗೆಲ ಪಾತೆರುನಲ ಇಜ್ಜಿ. ಬಾಬಾಗ್ ಜೋಕ್ಲೆ ಪ್ರಿಯರಾದ್ ಉಲ್ಲೆರ್. ಚಿಕ್ಕಮ್ಮನ ಜೋಕುಲು ಪ್ರಿಯೆರೆಪ್ಪುಜೆರ್. ಲೌಕಿಕ ಅಪ್ಪಲ ಸಹ ಸುಪುತ್ರರೆಗ್ ಕಾಸುನು ಕೊರ್ಪೆರ್. ಎಡ್ಡೆ ಜೋಕ್ಲೆಗ್ ಕಾಸುನು ಕೊರ್ಪೆರ್. ಮಾತಾ ಜೋಕುಲ್ಲ ಸಮಾನಾದುಪ್ಪುಜೆರ್. ಅಂಚೆನೆ ಬಾಬಾಲ ತೆರಿಪೆರ್. ಏರ್ ಎನ್ನಕುಲಾದುಪ್ಪೆರೋ ಅಕಲೆಗ್ ಯಾನ್ ಆಸ್ತಿನ್ ಕೊರ್ಪೆ. ಏರ್ ಎನ್ನಕುಲಾದುಪ್ಪುಜೆರೋ ಅಕುಲು ಈ ಜ್ಞಾನೊನು ಜೀರ್ಣ ಮಲ್ತೊನ್ರೆ ಸಾಧ್ಯ ಇಜ್ಜಿ. ಶ್ರೀಮತದ ಲೆಕ್ಕ ನಡಪೆರ್ಲ ಸಾಧ್ಯ ಇಜ್ಜಿ. ಅಕುಲು ಭಕ್ತರಾದುಲ್ಲೆರ್. ಈ ಬ್ರಹ್ಮಲ ಸಹ ಮಸ್ತ್ ತೂತೆರ್. ಏರಾಂಡಲ ಮಲ್ಲ ಸನ್ಯಾಸಿಲು ಬರ್ಪೆರ್ ಪಂದಿತ್ತಂಡ ಅಕ್ಲೆಗ್ ಮಸ್ತ್ ಜನ ಅನುಯಾಯಿಲುಪ್ಪೆರ್. ಕಾಸುಲ ದೆತ್ತು ದೀಪೆರ್. ತಮ್ಮ ತಮ್ಮ ಖಾತೆನು ದೆಪ್ಪೆರ್. ಮುಲ್ಪಂತು ಬಾಬಾ ಈ ರೀತಿ ಖಾತೆನು ಜಮಾ ಮಲ್ಪುಲೆ ಪಂದ್ ಪನ್ಪುಜೆರ್. ಮುಲ್ಪಂತು ವಾ ಬೀಜನು ಬಿತ್ತುವೆರೋ 21 ಜನ್ಮದ ಕಾಲ ಐತ ಫಲನು ಪಡೆಪೆರ್. ಮನುಷ್ಯರು ದಾನ ಮಲ್ತೆರಡ ಈಶ್ವರಾರ್ಥವಾದ ಇಂಕುಲು ಮಲ್ಪ ಪಂದ್ ಪನ್ಪೆರ್. ಈಶ್ವರ ಸಮರ್ಪಣಂ ಪಂದ್ ಪನ್ಪೆರ್. ಅತ್ತಂಡ ಕೃಷ್ಣಾರ್ಪಣಂ ಪಂದ್ ಪನ್ಪೆರ್. ಕೃಷ್ಣನ ಪುದರ್ನ ದಾಯೆಗ್ ದೆತೊನುವೆರ್. ದಾಯೆಪಂಡ ಗೀತೆದ ಭಗವಂತೆ ಪಂದ್ ತೆರಿವೆರ್. ಶ್ರೀ ರಾಧಾರ್ಪಣಂ ಪಂದ್ ಏಪುಗಲ ಪನ್ಪುಜೆರ್. ಈಶ್ವರ ಅತ್ತಂಡ ಕೃಷ್ಣಾರ್ಪಣಂ ಪಂದ್ ಪನ್ಪೆರ್. ದಾಯೆಪಂಡ ಈಶ್ವರನೇ ಫಲ ಕೊರ್ಪುನಾರ್ ಪಂದ್ ಅಕ್ಲೆಗ್ ತೆರಿದುಂಡು. ಏರಾಂಡಲ ಸಾಹುಕಾರೆರ್ನ ಇಲ್ಲಲ್ ಜನ್ಮ ಪಡೆಪೆರ್ ಪಂದಿತ್ತಂಡ ಪನ್ಪೆರತ್ತೆ. ಪಿರವುದ ಜನ್ಮೊಡು ಮಸ್ತ್ ದಾನ ಪುಣ್ಯ ಮಲ್ತುದೆರ್. ಆಯಿನೆಡ್ದಾವರ ಈ ರೀತಿ ಉಲ್ಲೆರ್. ರಾಜರಾಯರ್ಲ ಸಾಧ್ಯ ಉಂಡು. ಆಂಡ ಅವು ಅಲ್ಪಕಾಲದ ಕಾಗವಿಷ್ಟ ಸಮಾನ ಸುಖ ಆದುಂಡು. ರಾಜರೆಗ್ಲ ಸಹ ಸನ್ಯಾಸಿ ಜನಕುಲು ಸನ್ಯಾಸ ಮಲ್ಪವೆರು. ಅಪಗಕುಲು ಪನ್ಪೆರ್ ಸ್ತ್ರೀ ಅಂತೂ ಸರ್ಪಿಣಿಯಾದುಲ್ಲಲು. ಆಂಡ ದ್ರೌಪದಿಲ ಸಹ ದುಶ್ಯಾಸನನು ಏನನು ಅವಮಾನಿತ ಆದ್ ಮಲ್ತೆ ಪಂದ್ ಪಣ್ತಲತ್ತೆ. ಇತ್ತೆಲ ಸಹ ಅಬಳೆಯರು ಬಾಬಾ ಮೊಕುಲು ಏನನ್ನು ಹಾಕುವೆರು, ಏನನ್ನು ರಕ್ಷಣೆ ಮಲ್ಪಲೆ ಪಂದ್ ಏತೊಂಜಿ ಪಣೊಂದುಪ್ಪೆರ್. ವಿಕಾರದ ಸಹಯೋಗ ಕೊರ್ಲೆ ಇಜ್ಜಿ ಪಂದಿತ್ತಂಡ ಕೊಲೆ ಮಲ್ಪೆ ಪಂದ್ ಪನ್ಪೆರ್. ಬಾಬಾ ಈ ಬಂಧನೊಡ್ದು ಬುಡ್ಪಲೆ ಪಂದ್ ಅಬಲೆಯರು ಪನ್ಪೆರ್. ಬಾಬಾ ತೆರಿಪೆರ್ ಜೋಕ್ಲೆ ಈ ಬಂಧನೊಳು ಕಲಿಯೊಡಾಪುಂಡು. ಐದು ಬೊಕ್ಕ 21 ಜನ್ಮ ಮುಟ್ಟಗಲ ಏಪಲ ಅಪವಿತ್ರಾದುಪ್ಪುಜೆರ್. ಅಲ್ಪ ವಿಕಾರಣೆ ಉಪ್ಪುಜಿ. ಈ ಸಾವುದ ಲೋಕೊಡಿಂದು ಅಂತಿಮದ ಜನ್ಮ ಆದುಂಡು. ವಿಕಾರಿ ಪ್ರಪಂಚವಾದುಂಡು. ರಡ್ಡನೆದ ಪಾತೆರದಾದ ಪಂಡ ಬಾಬಾ ತೆರಿಪೆರ್ ಈ ಸಮಯಡು ಮನುಷ್ಯರು ಏತೊಂಜಿ ಬುದ್ಧಿಹೀನ ಆದ್ ಬುಡ್ತೆರ್. ಏರಾಂಡಲ ಸೈತು ಪೋಯೆರ್ಡ ಸ್ವರ್ಗಸ್ಥಾಯರು ಪಂದ್ ಪನ್ಪೆರ್. ಆಂಡ ಸ್ವರ್ಗ ಒಲ್ಪುಂಡು. ಇಂದು ನರಕವಾದುಂಡು. ಸ್ವರ್ಗಸ್ಥಾಯರು ಪಂದ್ ಅವಶ್ಯವಾದ ನರಕಡು ಉಲ್ಲೆರ್ ಪಂದ್ ಅರ್ಥ. ಆಂಡ ಏರೆಗಾಂಡಲ ನಿಕುಲು ನರಕವಾಸಿ ಆದುಲ್ಲರು ಪಂದ್ ಸೀದಾ ಪಂಡದ್ ಪಂಡರ್ಡ ಕೋಪ ಮಲ್ತು ಬುಡ್ಪೆರ್. ಆಯಿನೆಡ್ದಾವರ ನಿಕುಲು ಇಂದೆತ ಬಗ್ಗೆ ಬರೆಯೊಡು. ಇಂಚಿನಕುಲು ಸ್ವರ್ಗಸ್ಥಾಯರು ಪಂದಿತ್ತಂಡ ಅರ್ಥ ನಿಕುಲು ನರಕವಾಸಿ ಆದುಲ್ಲರತ್ತೆ. ಎಂಕುಲು ನಿಕಲೆಗ್ ಇಂಚಿನ ಬುದ್ಧಿವಂತಿಗೆನ ತೆರಿಪೆವ. ಆಯಿನೆಡ್ದಾವರ ನಿಕುಲು ಸತ್ಯ ಸತ್ಯವಾದ ಸ್ವರ್ಗೊಡು ಪೋಪಾರು. ಈ ಪರತ್ ಪ್ರಪಂಚವಂತೂ ಇತ್ತೆ ಸಮಾಪ್ತಿಯಾರುಂಡು. ಪತ್ರಿಕೆಡ್ಲ ಪಾಡ್ಲೆ ಈ ಲಡೈಡ್ದು ಬೊಕ್ಕ 5000 ವರ್ಷದ ಪಿರವುದ ತರಹ ವಿಶ್ವಡು ಶಾಂತಿ ಸ್ಥಾಪನೆ ಆಪುಂಡು. ಅಲ್ಪ ಒಂಜೆ ಆದಿಸನಾತನ ದೇವಿ ದೇವತಾ ಧರ್ಮ ಇತ್ತು. ಇಂದಕ್ಕೆ ಅಕುಲು ಸತ್ಯಯುಗೊಟ್ಲ ಕಂಸ ಜರಸಂದ ಅಂಚಿನಕ್ಲನ ರಕ್ಕಸೆರ್ನಕ್ಲಿತ್ತೆರು. ತ್ರೇತಯುಗೊಟ್ಟು ರಾವಣ ಇತ್ತೆ ಪಂದ್ ಪನ್ಪೆರ್. ಇತ್ತೆ ಅಕಲ್ನೊಟ್ಟಿಗೆ ತರೆ ಹಾಲು ಮಲ್ತೊನ್ನಕ್ಲಿಯೆರ್. ಜ್ಞಾನ ಬೊಕ್ಕ ಭಕ್ತಿಡು ರಾತ್ರಿ ಪಗೆಲೆದ ಅಂತರ ಉಂಡು. ಈತ್ ಸಹಜವೈನ ಪಾತೆರಳ ಸಹ ಮನುಷ್ಯರ್ನ ಬುದ್ಧಿಡು ಕುಲ್ಲು ನಾವು ಕಷ್ಟ. ಇಂದೆರಡು ಇಂಚಿನ ಸ್ಲೋಗನ್ ಬರೆಯುವುದು ಈ ಲಡೈರ್ದು ಬೊಕ್ಕ ಡ್ರಾಮಾನುಸಾರ ವಿಶ್ವಡು ಶಾಂತಿ ಸ್ಥಾಪನೆಯರುಂಡು. ಕಲ್ಪ ಕಲ್ಪಲ ವಿಶ್ವಡು ಶಾಂತಿ ಸ್ಥಾಪನೆಯಾಪುಂಡು. ಐರ್ದು ಬೊಕ್ಕ ಕಲಿಯುಗುರ್ದು ಅಂತ್ಯೊಡು ಅಶಾಂತಿ ಆಪುಂಡು. ಸತ್ಯಯುಗಟೆ ಶಾಂತಿ ಇಪ್ಪುಂಡು. ಇಂದೆಲ್ಲ ಸಹ ನಿಕುಲು ಬರೆಯುಲಿ. ಗೀತೆಡು ತಪ್ಪು ಮಲ್ಪುನೆರ್ದಾವರಣೆ ಭಾರತದ ಸ್ಥಿತಿ ಇಂಚಾದುಂಡು. ಪೂರ್ಣ 84 ಜನ್ಮನು ದೆತೊನು ನಂಚಿನ ಶ್ರೀಕೃಷ್ಣನ ಪುದರ್ನು ಪಾರ್ದು ಬುಡ್ತೆರು. ಶ್ರೀನಾರಾಯಣನ ಪುದರ್ನ ಪಾರ್ದಿಚೆರು. ನಾರಾಯಣ ಗಾಂಡಲ 84 ಜನ್ಮಡು ಕೆಲವು ದಿನಕುಲು ಕಡಿಮೆ ಪಂದೆ ಪನುಲಿಯಾದುಂಡತಿ. ಕೃಷ್ಣಗ ಪೂರ್ಣ 84 ಜನ್ಮಲುಂಡು. ಶಿವಬಾಬಾ ಜೋಕ್ಲೆನು ವಜ್ರ ಸಮಾನಾದ ಮಲ್ಪೆರೆ ಬರ್ಪೆರು. ಐರ್ದಾವರ ಅಕುಲು ಪ್ರವೇಶ ಮಲ್ಪೆರೆ ಅಂಚಿನ ಬಂಗಾರದ ಸಮಾನ ಡಬ್ಬಿ ಬೋಡತ್ತೆ. ಇತ್ತೆ ಬೇರು ಬಂಗಾರದ ಸಮಾನ ಎಂಚಾಪೇರು ಐನೆರ್ದವರ ಬಾಬಾ ಬತ್ತಿನ ಕೂಡಲೇ ನಿಕುಲು ವಿಶ್ವದ ಮಾಲೀಕಾದುಪ್ಪರು. ಇತ್ತೆ ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಪವಿತ್ರಾಲೆ ಪಂದು ಅಕಲೆಗೆ ಸಾಕ್ಷಾತ್ಕಾರ ಮಲ್ಪೇರು. ಆ ಕ್ಷಣವರ್ಧೆ ಬಾಬಾ ಪವಿತ್ರ ಆದುಪ್ಪರೆ ಶುರು ಮಲ್ತೇರು. ಪವಿತ್ರ ಒಂದಿನ ವಿನಃ ಜ್ಞಾನದ ಧಾರಣೆಯರ ಸಾಧ್ಯ ಇಚ್ಚಿ ಸಿಂಹದ ಪೇರನ್ನು ಬಂಗಾರದ ಪಾತ್ರೆಡು ಬೋಡು. ಇನ್ನೊಂದು ಪರಮಪಿತ ಪರಮಾತ್ಮನ ಜ್ಞಾನವಾದುಂಡು. ಇಂದಿನ ಧಾರಣೆ ಮಲ್ತೊಂಡ್ರೆ ಬುದ್ಧಿ ಬಂಗಾರದ ಪಾತ್ರೆಯಾವಡು, ಪವಿತ್ರ ಅವಡು, ಆಪಗನೆ ಧಾರಣೆಯಾಪುಂಡು. ಪವಿತ್ರತೆದ ಪ್ರತಿಜ್ಞೆ ಮಲ್ತಿಬೊಕ್ಕ ಕುಡ ಬೂರ್ವೆರು ಪಂದಿತ್ತಂಡ ಯೋಗದ ಯಾತ್ರೆನೆ ಸಮಾಪ್ತಿಯಾಪುಂಡು, ಜ್ಞಾನಲ ಸಮಾಪ್ತಿಯಾಪುಂಡು. ಭಗವಾನ್ ವಾಚ ಕಾಮ ಮಹಾಶತ್ರು ಪಂದಕಲು ಏರೆಗ್ಲ ಪಂಡ್ರೆ ಸಾಧ್ಯ ಅದು ಪೂಜೆ ಅಕಲ ಬಾನನೆ ನಾಟುಜಿ. ಅಂಚಿನಕುಲು ಕೇವಲ ಪಂಡಿತಾದ ಬುಡ್ಪೆರು ಆಯ್ನೆರ್ದವರ ಇತ್ತೆ ಒವ್ವೆ ವಿಕಾರ ಉಪ್ಪೆರಬಲ್ಲಿ ನಿತ್ಯಲ ಲೆಕ್ಕಪತ್ರವನ್ನು ದೀಲಿ. ಎಂಚ ಬಾಬಾ ಸರ್ವಶಕ್ತಿವಂತಾದುಲ್ಲಿರೋ ಅಂಚನೆ ಮಾಯಿಲ ಸಹ ಸರ್ವಶಕ್ತಿವಂತಾದುಂಡು. ಅರ್ಧಕಲ್ಪ ರಾವಣ ರಾಜ್ಯ ನಡಪುಂಡು. ಬಾಬನ ವಿನಃ ಬೇತೇರ್ಲ ಇಂದೆತ್ತಮಿತ್ತು ಜೈನು ಪ್ರಾಪ್ತಿ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ಡ್ರಾಮಾನುಸಾರ ರಾವಣ ರಾಜ್ಯ ಆವೋಡಾಪುಂಡು. ಭಾರತದ ಸೋಲು ಬೊಕ್ಕ ಗೆಲುವಿದ ಮಿತ್ತು ಈ ನಾಟಕ ಮಲ್ತದು. ಬಾಬಾ ಜೋಕ್ಲಿಗೆ ತೆರಿಪೆಯರು ಮುಖ್ಯವೈ ನಾವು ಪವಿತ್ರರಾಪನಂಚಿನ ಪಾತೆರಾದುಂಡು. ಬಾಬಾ ತೆರಿಪೆಯರು ಯಾನು ಪತಿತೆರನು ಪಾವನಾದು ಮಲ್ಪೆರೆ ಬರ್ಪೆ. ಬಾಕಿ ಶಾಸ್ತ್ರೋಡು ಕೌರವೆರು ಬೊಕ್ಕ ಪಾಂಡವೆರ್ನ ಲಡೈ ಜುಜಾಟ ಇಂಚಿನ ತೊಜ್ಪದೆರು ಇಂಚಿನ ಒವ್ವೇ ಪಾತೆರೊಪ್ಪೆರೆ ಸಾಧ್ಯ ಇಜ್ಜಿ. ರಾಜಯೋಗದ ವಿದ್ಯೆ ಈ ರೀತಿ ಇಪ್ಪುಂಡೆ. ಲಡೈದ ಮೈದಾನಡು ಗೀತಾ ಪಾಠಶಾಲೆ ಇಪ್ಪುಂಡೆ. ಜನನ ಮರಣ ರಹಿತಾಯಿನ ಶಿವಬಾಬಾ ಉಲ್ಪ ಪೂರ್ಣ 84 ಜನ್ಮನು ದೆತೊನ್ನಂಚಿನ ಕೃಷ್ಣೆ ಒಲ್ಪ ಅಕಲ್ನವೇ ಅಂತಿಮ ಜನ್ಮಡು ಬಾಬಾ ಬತ್ತದು ಪ್ರವೇಶ ಮಲ್ಪಿರು ಏತು ಸ್ಪಷ್ಟವಾದುಂಡು. ಗೃಹಸ್ಥ ವ್ಯವಹಾರ ಹಿಡಿತದು ಪವಿತ್ರರ್ಲ ಅವಡಾಪುಂಡು. ರಡ್ಡು ಜನಲ ಜೊತೆ ಇತ್ತದು ಪವಿತ್ರಾಯರೆ ಸಾಧ್ಯ ಇಚ್ಚಿ ಬಂದು ಸನ್ಯಾಸಿಲು ಪನ್ಪಿರು. ಅಕ್ಲಿಗೆ ಪನ್ಲೆ ನಿಕಲಿಗಂತೂ ಒವ್ವೆ ಪ್ರಾಪ್ತಿ ಇಜ್ಜಿ ಪಂದಿತ್ತಂಡ ಇಂಚ ಪವಿತ್ರ ಆದುಪ್ಪರು. ಮುಲ್ಪಾಂಡಲ ವಿಶ್ವಡು ರಾಜ್ಯ ಭಾಗ್ಯ ತಿಕ್ಕೊಂಡು. ಬಾಬಾ ತೆರಿಪೆಯರು ಕುಳತ ಮರ್ಯಾದೆ ನಂಡಲ ಒರಿಪಲೆ. ಶಿವಬಾಬಾ ತೆರಿಪೆಯರು ಮುಕುಲ್ನ ಗಡ್ಡೆಗಾಂಡಲ ಬೆಲೆ ಕೊರ್ಲೆ. ಇಂದೊಂಜಿ ಅಂತಿಮ ಜನ್ಮಡು ಪವಿತ್ರಾಲೆ ಅಪಗ ಸ್ವರ್ಗದ ಮಾಲೀಕಾದುಪ್ಪರು. ನಿಕಲಿಗಾದು ಪರಿಶ್ರಮ ಮಲ್ಪರು ಬೇತೇರ್ಲ ಸುರುಗುಡು ಬರ್ರೆ ಸಾಧ್ಯ ಇಜ್ಜಿ. ಈ ನಿಖಲ್ನ ರಾಜಧಾನಿ ಸ್ಥಾಪನೆಯಾವುಂಡು. ಇಂದೆಟು ಮಾತೆರ್ಲ ಬೋಡತ್ತೆ. ಸತ್ಯಗೊಟ್ಟು ಮಂತ್ರಿಲಂತೂ ಉಪ್ಪುಜೇರು. ರಾಜರಿಗೆ ಸಲಹೆ ಅವಶ್ಯವಾದೇ ಉಪ್ಪುಜಿ. ಪಂಡ ರಾಜಗ ಸಲಹೆ ಅವಶ್ಯವಾದ ಉಪ್ಪುಜಿ. ಪತಿತ ರಾಜರೆಗಾಂಡಲ ಓರಿ ಮಂತ್ರಿ ಉಪ್ಪೇರು. ಮುಲ್ಪ ತೂಲಿ ಏತೊಂಚಿ ಜನ ಮಂತ್ರಿಲುಲ್ಲೇರು ಪರಸ್ಪರ ಲಡೈ ಮಲ್ತೊಂದು ಉಪ್ಪೇರು. ಬಾಬಾ ಮಾತ ಜಂಜಾಟೊರ್ದು ಬುಡುಪವೇರು. 3000 ವರ್ಷದ ಕಾಲ ಒವ್ವೇ ಲಡೈ ನಡಪುಜಿ. ಜೈಲ್ಲ ಉಪ್ಪುಜಿ, ನ್ಯಾಯಾಲಯ ಉಪ್ಪುಜಿ. ಅಲ್ಪಂತು ಸುಖನೆ ಸುಖ ಉಪ್ಪುಂಡು. ಇಂದೆಕಾದ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಮೃತ್ಯು ತರೆತಮಿತ್ತು ಉಂತುದುಂಡು. ಆಯ್ನೆರ್ದವರ ನೆನಪುದ ಯಾತ್ರೆದ ವಿಕರ್ಮಜೀತಾವಡಾಪುಂಡು. ನಿಕುಲೆ ಸಂದೇಶವಾಹಕರಾದುಲ್ಲರು. ಮಾತೆರೆಗ್ಲ ಬಾಬಾ ಮನ್ಮನಾಭವದ ಸಂದೇಶನು ಕೊರ್ಪೆರು. ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಜ್ಞಾನದ ಧಾರಣೆ ಮಲ್ತೊಂಡ್ರೆ ಪವಿತ್ರಾಲೆ. ಬುದ್ಧಿರೂಪಿ ಪಾತ್ರೆನ್ ಸ್ವಚ್ಛ ಮಲ್ಪೊಡಾಪುಂಡು. ಕೇವಲ ನಾಮ ಮಾತ್ರ ಪಂಡ ಪುದರ್ ಮಾತ್ರ ಜ್ಞಾನಿಯರ ಬಲ್ಲಿ. ರಡ್ಡ್ ಡೈರೆಕ್ಟ್ ಬಾಬಾನ ಎದುರುಡು ನಿಕಲ ಮಾತೆನ್ಲ ಅರ್ಪಣೆ ಮಲ್ಪಿ. ಶ್ರೀಮತದ ಲೆಕ್ಕ ನಡತದ 21 ಜನ್ಮಗಾದ ರಾಜ್ಯ ಪದವಿನ ಪಡೆಯೊಡಾಪುಂಡು. ವರದಾನ ಪ್ರತಿ ಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ಪುಲೆ. ವೃದ್ಧಿ ಮಲ್ಪುನಂಚಿನ ಶ್ರೇಷ್ಠ ಧನವಂತ ಅಂಚನೆ ತಿಳುವಳಿಕೆ ಹಸ್ತ ಭವ. ತಿಳುವಳಿಕೆ ತಿಳು ತಿಳುವಳಿಕೆ ತಿಳುವಳಿಕೆ ಹಸ್ತ ಜೋಕುಲು ಪಂಡ ತೆರಿದಿನ ಜೋಕುಲು ಪ್ರತಿ ಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ಪುನಂಚಿನ ವಿಧಿನ ತೆರಿದುಪ್ಪುವೆರು. ಏರ್ ಏತ್ ಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ಪೆರು ಆತಾಕ್ಲೆಡ ಶಕ್ತಿ ವೃದ್ಧಿ ಪ್ರಾಪ್ತಿಯಾಪುಂಡು. ಆಯ್ನಿರ್ದವರ ಇಂಚಿನ ಈಶ್ವರ್ಯ ಉಳಿತಾಯ ಯೋಜನೆಯನ್ನು ತಯಾರು ಮಲ್ಪುಲೆ. ಒಯ್ದು ವಿಶ್ವದ ಪ್ರತಿ ಆತ್ಮ ನಿಖಲ ಮೂಲಕ ಇಂಚಿನ ಅಂಟಲ ಒಂಜಿ ಪ್ರಾಪ್ತಿ ಮಲ್ತೊಂದು ನಿಖಲ ಗುಣಗಾನನು ಮಲ್ಪೊಡು. ಮಾತೆರೆಗ್ಲ ಇಂಚಿನ ಅಂಟಲೊಂಜಿ ಕೊರಡೆ ಆಪುಂಡು. ಇಜ್ಜಿ ಮುಕ್ತಿನ ಅಂಡಲ ಕೊರ್ಲೆ, ಇಜ್ಜಿ ಜೀವನ್ ಮುಕ್ತಿನ ಅಂಡಲ ಕೊರ್ಲೆ. ಈಶ್ವರ್ಯ ಉಳಿತಾಯ ಯೋಜನೆಯನ್ನು ಮಲ್ಪುಲೆ. ಸರ್ವಶಕ್ತಿದ ಉಳಿತಾಯ ಮಲ್ಪುಲೆ, ಜಮ ಮಲ್ಪುಲೆ. ಬೊಕ್ಕ ಜಮ ದುಪ್ಪುನ ಶಕ್ತಿದ ಮೂಲಕ ಸರ್ವ ಆತ್ಮಲೇನು ವಿಕಾರಿತ ನೋಡ್ದು ದುಃಖ ಅಶಾಂತಿರ್ದ ಮುಕ್ತ ಮಲ್ಪುಲೆ. ಸ್ಲೋಗನ್: ಶುದ್ಧ ಸಂಕಲ್ಪನು ತಮ್ಮ ಜೀವನದ ಮಸ್ತ್ ಅಮೂಲ್ಯ ಖಜಾನೆಯಂದು ಮಲ್ತೊನ್ನಗ ಮಾಲ ಮಲಾದ್ ಬುಡ್ಪರ್. ಮಾತೇಶ್ವರಿಜಿನ ಅಮೂಲ್ಯ ಮಹಾವಾಕ್ಯ. ಇತ್ತೆ ವಿಕರ್ಮ ಮಲ್ಪುನೆಟ್ ಕಾಂಪಿಟೇಷನ್ ಮಲ್ಪೆರೆ ಬಲ್ಲಿ. ಸುರು ಸುರುಕು ನಿಕ್ಲ ಕೈತಲಿ ಗುರಿನ ಅವಶ್ಯವಾದ ದೇವನೋಡು. ಎಂಕ್ಲೆಗ್ ಒವ್ವೇ ರೀತಿರ್ದು ಎಂಕ್ಲ ವಿಕಾರನು ವಶ ಮಲ್ತನೋಡು. ಅಪಗನೆ ಈಶ್ವರ್ಯ ಸುಖ ಶಾಂತಿ ದುಪ್ಪುವ. ಬೇತೆ ಅಕ್ಲೆನ್ಲ ಸಹ ಶಾಂತಿಡ್ ಕನ್ಲೆ. ಇಂದೆಟ್ ಸಹನ ಶಕ್ತಿ ಖಂಡಿತ ಅವಶ್ಯವಾದುಂಡು. ಮಾತಲ ನಿಕಲ ಮಿತ್ತೆ ಅವಲಂಬಿತ ಆದುಂಡು. ಇಂಚತ್ ಏರೋ ಎಂಚಿನೋ ಪಂಡೇರು ಐದು ಅಶಾಂತಿಡು ಬತುಗುಡಿಯ ಇಜ್ಜಿ. ಜ್ಞಾನದ ಸುರುತ ಗುಣವಾದುಂಡು ಸಹನ ಶಕ್ತಿ ಧಾರಣೆ ಮಲ್ಪುನವು ತೂಲೆ. ಅಜ್ಞಾನ ಕಾಲೊಡ್ಲ ಪನೊಂದಿತ್ತೆರು ಭಲೆ ಏರಾಂಡಲ ಏತೆ ನೆರಡು ಇಂಚ ತೆರಿಲೆ ಎಂಕ್ ಒಲ್ಪ ಮುಟ್ಟುದುಂಡು. ಭಲೆ ಏರು ನೆರಿಯರು ಅಕಲು ಖುದ್ದು ಅಶಾಂತಿಡು ಬತ್ತುಬಿಡ್ಪೇರು. ಅಕಲ ಲೆಕ್ಕಾಚಾರ ಅಕಲನೇ ಉಪ್ಪುಂಡು. ಆಂಡ ಎಂಕುಲ ಸಹ ಅಶಾಂತಿಡು ಬರ್ಪುನವು ಅಕ್ಲೆಗ್ ಎಂಚಿನಾಂಡಲ ಪಂಡುಂಡ ಕೂಡ ಎಂಕುಲ ವಿಕರ್ಮ ಆಪುಂಡು. ಐನೆರ್ದವರ ವಿಕರ್ಮ ಮಲ್ಪುನ ಕಾಂಪಿಟೇಷನ್ ಮಲ್ಪೆರೆ ಬಲ್ಲಿ. ಎಂಕುಲಂತೂ ವಿಕರ್ಮನು ಭಸ್ಮ ಮಲ್ಪೊಡು ವಿನಃ ವಿಕರ್ಮ ಮಲ್ಪುಜ. ಇಂಚಿನ ವಿಕರ್ಮ ಅಂತೂ ಜನ್ಮ ಜನ್ಮಾಂತರ ಮಲ್ತೊಂದು ಬೈದ ಬೊಕ ದುಃಖನೆ ಪಡೆಯೊಂದು ಬೈದ. ಇತ್ತೆಂತು ಜ್ಞಾನ ತಿಕ್ಕೊಂದುಂಡು. ಈ ಐನು ವಿಕಾರನು ಗೆಂದಲೆ. ವಿಕಾರನ್ಲ ಸಹ ಮಲ್ಲ ವಿಸ್ತಾರವಾದುಂಡು, ಮಸ್ತ್ ಸೂಕ್ಷ್ಮ ರೀತಿರ್ದು ಬರ್ಪುಂಡು. ಏಪ ಈರ್ಷೆ ಬತ್ತದು ಬಿಡ್ಪುಂಡು. ಅಪಗ ಯೋಚನೆ ಮಲ್ಪುರೆ ಬೇ ಎಂಚ ಮಲ್ತೆ ನೆಡ್ದವರ ಯಾನ್ ದಾಗ್ ಇಂಚ ಮಲ್ಪೆರೆ ಬಲ್ಲಿ. ಇಂದು ಆದುಂಡು ಮಲ್ಲ ತಪ್ಪು. ನಿಕುಲಂತೂ ತಪ್ಪು ಮಲ್ತಿನಕುಲಾದ್ ಮಲ್ಪೊಡು, ಪಂಡ ತಪ್ಪು ಮಲ್ಪಂದಿನಕುಲಾದ್ ಮಲ್ಪೊಡು. ಒಂಜಿ ವೇಳೆ ಆಂಡಲ ಇಂಚಿನ ಆಂಡಲ ಪಂಡೆರಡ ಇಂಚ ತೆರಿಲೆ ಇಂದು ಸಹ ಎನ್ನ ಪರೀಕ್ಷೆ ಅದುಂಡು. ಏನಡ ಓಡಿ ಮುಟ್ಟ ಸಹನಶಕ್ತಿ ಉಂಡು. ಒಂಜಿ ವೇಳೆ ಎರಾಂಡಲ ಯಾನು ಮಸ್ತ್ ಸಹನೆ ಮಲ್ತೆ ಒಂಜಿ ಬಾರಿ ಆಂಡಲ ರೋಷ ಬತ್ತನು ಬಂದಿತ್ತಂಡ ಕಡೆಟ್ ಫೈಲ್ ಆದ ಉಡುಪೆ. ಏರು ಪಂಡೇರು ಅಕುಲು ತನ್ನ ಸ್ಥಿತಿನ ಹಾಳು ಮಲ್ತೊನ್ವೇರು. ಆಂಡ ನಿಕ್ಲೆಗಂತೂ ಸ್ಥಿತಿ ಮಲ್ಪೊಡು ವಿನಃ ಪಂಡ ನಿಕ್ಲೆಗಂತೂ ಸ್ಥಿತಿ ಮಲ್ಪೊಡು ವಿನಃ ಹಾಲು ಮಲ್ಪುನ ತಾಯಿನೇರ್ದವರ ಎಡ್ಡೆ ಪುರುಷಾರ್ಥ ಮಲ್ಪುಲೆ. ಜನ್ಮ ಜನ್ಮಾಂತರ ಎಡ್ಡೆ ಪ್ರಾರಬ್ಧ ಮಲ್ತೊನೊಡು. ಬಾಕಿ ಏರು ವಿಕಾರೊಳಿಗೆ ವಶಾದುಲ್ಲೆರು ತೆರಿಲೆ ಅಕ್ಲೆಡ ಭೂತ ಪ್ರವೇಶ ಆದುಂಡು. ಭೂತದ ಭಾಷಣೆ ಈ ರೀತಿ ಉಪ್ಪುಂಡು. ಅಂಡ ಏರು ದೈವಿ ಸ್ಕೂಲು ಪಂಡ ಆತ್ಮಲು ಪಂಡ ದೈವಿ ಸೋಲ್ಸು ಅತ್ತಂಡ ಆತ್ಮಲು ಉಪ್ಪೇರು ಅಕ್ಲ ಭಾಷೆ ದೈವಿಯಾದೇ ಒಪ್ಪುಂಡು. ಆಯ್ನೆರ್ದವರ ನಿಕುಲಿತ್ತೆ ದೈವಿಲು ದಯಗ್ ಪಂಡ ದೈವಿಲವಡ ವಿನಃ ಅಸುರರತ್ ಎಡ್ಡೆವು. ಓಂ ಶಾಂತಿ. ಅವ್ಯಕ್ತ ಸೂಚನೆ: ಸಹಜ ಯೋಗಿ ಆವಡು ಪಂದಿತ್ತನ ಪರಮಾತ್ಮನ ಪ್ರೀತಿದ ಅನುಭವಿಯಲೆ. ಪರಮಾತ್ಮನ ಪ್ರೀತಿದ ಅನುಭವಿಯಲೆ. ಅಪಗ ಈ ಅನುಭವದ ಸಹಜ ಯೋಗಿಯಾದ ರಾಪರು. ಪರಮಾತ್ಮನ ಪ್ರೀತಿ ರಾಪನ ಸಾಧನವಾದುಂಡು. ರಾಪನ ಏಪಲ ಧರಣಿದ ಆಕರ್ಷಣೆ ಬರ ಸಾಧ್ಯ ಇಚ್ಛೆ. ಮಾಯದ ಏತೆ ಆಕರ್ಷಿತ ರೂಪವಾಡುಪರು. ಆಂಡ ಆ ಆಕರ್ಷಣೆ ರಾಪನ ಕಲೆಟುಪ್ಪುನಕಲ ಹೈ ಕೈತಲು ಮುಟ್ಟೆರೆ ಸಾಧ್ಯ ಇಚ್ಛೆ. ಅಚ್ಚಾ, ಓಂ ಶಾಂತಿ.